ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ತುಳುವೆರೆ ಮಣ್ಣ ಅಧಿಕಾರದ ಪಂಜುರ್ಲಿ ದೈವದ ಪೊರಪುದ ಕತೆನು ತೆರೆಯನುಗ ಬೆರ್ಮೆರೆ ಮೂಲದ ಪಂಜಿಭೂತಾಂದ್ ಪನ್ಪಾದಿನ ಮಾಯಗಾರೆ ಪಂಜುರ್ಲಿ ದೈವ ತುಳುನಾಡಿದ ಪ್ರತಿ ಒಂಜಿ ಕುಟುಂಬಡು ಕಾಪುನ ತಮ್ಮೆರಿ ತಮ್ಮಲೆ ಆದು ಪೇರು ಕೊರ್ಪಿ ಅಪ್ಪೆ ಆದು ಆಣತರ ಪೊಣ್ಣ ನೆರಿ ಕಾತೊಂದು ಬರೊಂದು ಪುನಃ ತುಳುವ ಪಟ್ಟದ ದೈವ ಪಂಜುರ್ಲಿ ಎಂಚ ಉಂಗುಷ್ಟದೀದು ತುಳುನಾಡು ನೆಲೆ ಆಂಡು ಪಂಡದು ನಮ್ಮ ಪಾರ್ದನದ ಸಾರಾಂಶಡು ತೆರೆಯನೊಲಿ ಮುಲ್ಪ ರಡ್ಡು ಆಯುಡು ಪಂಜುರ್ಲಿ ದೈವ ಉಂಡಾಯಿನ ಕತೆ ನಮಕ್ ಕೇಂದ್ರ ತಿಕ್ಕೊಂಡು ಒಂಜಿ ಬೆರ್ಮೆರೆ ಮೂಲದ ಆಯ ಉಂದೆಟ್ ಪಂಜುರ್ಲಿ ಭೂಮಿ ಉಂಡಾನಗ ಉದಿತ ಬತ್ತಿನ ಶಕ್ತಿ ಇಂದು ಪಣ್ಪೇರು ಮಿತ್ತ ಮೇಗಿಮ ಲೋಕುಡು ಸೂರ್ಯ ದೇವೆರು ಉಂಡಾನಗ ತೀರ್ಥ ಸಿರಿಬಾರಿ ಲೋಕ ಭೂಮಿ ಉಂಡಾಂಡು 7 ಕಡಲ್ದ ನಡುಟು ಉಂಡಾಯಿನ ಬೆರ್ಮೆರು ತುಳುನಾಡನು ಉಂಡು ಮಲ್ತೇರು ಇಂಚ ಉಂಡಾಯಿ ಬೆರ್ಮೆರು ತನ್ನ ಒಟ್ಟುಗೆ ಭೂಮಿ ಉಂಡಾನಗ 7 ಸಿರಿಕುಲು ಒರಿಕುಮಾರನು ಸರ್ಪಕುಲ ನಾಗಕುಲ ನಾಲ್ಕಾರ ಮೈಸಂದಾಯನು ಭೂಮಿ ಬಾರಗೆ ಬಾಲಕನ್ಯಾವು ಲೆಕ್ಕೆಸಿರಿನು ಉಂಡು ಮಲ್ತೇರು ಕದಿಕ್ಕೆ ಉಂಡಾಪಿ ಕಾಲೊಡು ಪಂಜುರ್ಲಿ ಜುಮಾದಿ ಉಳ್ಳಾಯೆ ಉಳ್ಳಾಲ್ದಿನು ಉಂಡು ಮಲ್ತೇರು ಎಂದು ಪಣ್ಪಿನವು ಬೆರ್ಮೆರೆ ಮೂಲದ ಆಯ ಅಂಚನೆ ಕುಡೊಂಜಿ ಜನಪದ ಆಯುಡು ಉಪ್ಪುನ ಕತೆ ಇಂಚ ಉಂಡು ಗಟ್ಟದ ಮಿತ್ತು ರಡ್ಡು ಪಂಜಿಲು ಪುಟಿಯ ಕಪ್ಪಾಯಿ ಪಂಜಿ ಕಾಳಿ ಬೊಳ್ಳೆನದ ಪಂಜಿ ಗುಜ್ಜರ ತುಳುನಾಡಿನ ತೂವೊಡು ಅಲ್ತ ಕೆರೆಂಗು ಬಾರೆನು ತಿನೊಡು ಪಂಡದು ಕುಕ್ಕೆದ ಗಟ್ಟನು ಜತ್ತದು ಬತ್ತ ಅಂಚ ಬತ್ತಿನ ಪಂಜಿಲು ಕುಕ್ಕೆದ ಸುಬ್ರಾಯ ದೇವರ್ನ ಅಂಗಣಗು ಪೊಗ್ಗಿಯ ಅಂಗಣ ಪೊಗ್ಗಿನ ತಪ್ಪುಗು ಸಂತಾನ ಆವಂದಿನ ಶಾಪನು ಕೊರಿಯರು ಸುಬ್ರಾಯ ದೇವೇರು ಮಲ್ತಿ ತಪ್ಪುಗು ಸುರುತ ಮೋಕೆದ ಕುರ್ಲೆನು ಕಾಣಿಕೆ ಕೊರ್ಪೆಂದು ಪಂಡಳು ಕಾಳಿಪಂಜಿ ಮಾಪು ಮಲ್ತಿ ಸುಬ್ರಾಯ ದೇವೇರು ಅಗಲಿಗು ಪದ್ನಾಜಿ ಪಂಜಿದ ಕುರ್ಲೆದ ಸಂತಾನ ಭಾಗ್ಯನು ಕೊರ್ಪೆರು ಒಂತೆ ಸಮಯ ಕರಿದು ಬೋಂಟೆಗೆ ಬತ್ತಿನ ಈಶ್ವರ ಪಾರ್ವತಿ ದೇವರಿಗೂ ಈ ಪಂಜಿದ ಕುರ್ಲೆಲು ತಿಕ್ಕುವ ಐಟು ಇತ್ತಿನ ಬೊಳ್ಳೆನದ ಕುರ್ಲೆನು ತೂದು ಮೋಕೆ ಪುಟ್ಟುಂಡು ಪಾರ್ವತಿ ದೇವಿಗೂ ಈಶ್ವರ ದೇವರು ಕಾಡ ಮುರ್ಗೊನು ತಾಂಕುನು ಬೊರ್ಚಿಂದು ಪಂಡಲಕೇನಂದ ಹಠ ಕಟದು ಪಾಂದಾವುಡು ಕಟದು ಕಲ್ಲ ಮರ ಇಡು ಬಾರು ಪಾಡ್ದು ತಾಂಕೋಲುಗೆ ಅಂಚ ತಾಂಕಿನ ಪಂಜಿ ಸೊರ್ಕುಂಡು ಬುಲೆಸೆಲೆ ಹಾಳು ಮಲ್ಪುಂಡು ಈಶ್ವರ ದೇವರ್ನ ನಂದನ ಬಿತ್ತಿಲೆ ಪೊಡಿಯಾಪುಂಡು ಇಂಚ ದೂರು ದುರ್ಜನ ಬನ್ನಾಗ ಈಶ್ವರ ದೇವರು ಪಂಜಿನ ಪತ್ತೆರೆಗಿಂದು ಪೋಪಿರು ಅವು ಮದೆಡ್ದು ಮದೆಗ್ ದೆಂಗು ತಪ್ಪಾವುಂಡು ಈಶ್ವರ ದೇವರಿಗೂ ಪಿಸಿರಿ ಏರುಂಡು ಕೋಪೊಡು ಪಗರಿ ಬುಟ್ಪಿರು ಪಂಜಿದ ಬಲತ್ತ ಅಲ್ಲೆಗ್ ಬಿರುತಾಗುಂಡು ಪಂಜಿ ಜೀವ ಬುಟ್ಪುಡು ಪಂಜಿ ಸೈತಿನ ತೂಯಿನ ಪಾರ್ವತಿ ಈರೇ ತಾಂಕಿನ ಪಂಜಿನ ಈರೇ ಕೆರಿಯರ ಪಂಡದು ಕಡಕಣ್ಣಡು ಕೊಡಿದುಕ್ಕ ಬುಡ್ಪೆರು ಅಪ್ಪಗ ಈಶ್ವರ ದೇವರು ಒಂಜಿಗಿಂದ ನೀರಿನ ದರ್ಬೆನು ಸಿರಿ ಒಲಿನು ಕಂತದು ಬಲತ್ತ ಬಲ ಎಡತ್ತ ಎಡ ಒಯ್ತದು ಪಂಜಿಗೆ ಜೀವ ಕೊರ್ಪೆರಿಗೆ ಅಂಚ ಜೀವ ಬತ್ತಿ ಪಂಜಿಗೆ ಪಂಜಿದ ಒರು ಬುಡ್ದು ದೈವ ಆದು ಜನಮಾನಿನ ಕಾಪುಲ ಪಂಡದು ಬಲತ್ತ ಕೆಬಿ ಪತದು ಗಟ್ಟೊಡ್ದು ತೀರ್ಥದಕ್ಕುವಿರಿಗೆ ಒಂದು ನಮ್ಮ ಪಾರ್ದನಡು ಕೇನ್ನ ಕತೆತ ಸಾರ ತುಳುನಾಡು ಕಾಪುನ ಸಾರಮಾನ್ಯ ದೈವಲೆಡು ಪಂಜುರ್ಲಿಗ್ ಮಲ್ಲಮನೆ ಉಂಡು ಇಲ್ಲೆಚ್ಚಿದ ದೈವ ಆದು ನಮ್ಮ ಮಣ್ಣ ಮೂಲ ಶಕ್ತಿಯಿಂದ ಪನ್ಪಾ ಒಂದು ಉಪ್ಪುನ ಪಂಜುರ್ಲಿಗ್ ಕುಟುಂಬ ನ್ಯಾಯ ತೀರ್ಮಾನ ಮಲ್ಪುನ ಅಧಿಕಾರಲ ಉಂಡು ಆನಿದ ಕಾಲೊಡು ನೀರು ಇತ್ತಿನಲ್ಪ ಕಾಡ ಬರಿಟ್ ನೆಲೆ ಆದು ಕಂಡ ಕಲ ಮಲ್ತದು ಬದುಕು ಕಟಿನಗಲು ನಮ್ಮ ಹಿರಿಯಕಲು ಕಾಡಡು ಇತ್ತಿ ಮುರ್ಗೊಲು ಬುಲೆಸೆಲೆ ಹಾಳು ಮಲ್ಪನಗ ಆ ಪೋಡಿಗೆಗ್ ನಂಬೊಲಿಗೆದ ಆಯ ಕೊರ್ದು ಮುರ್ಗ ರೂಪದ ದೈವೊಲೆನು ಸುಗಿತೊಂದು ಬತ್ತಿರು ಐಟ್ ಪಂಜುರ್ಲಿ ದೈವಲ ಒಂಜಿ ಆನಿರ್ದು ಇನಿಮುಟ ಪಂಜುರ್ಲಿ ಕುಟುಂಬದ ದೈವ ಆದು ಗ್ರಾಮದ ದೈವ ಆದು ಮಾಗಣದ ದೈವ ಆದು ರಾಜನ್ ದೈವ ಆದು ನಾನಾ ಪುದರ್ಲೆಡು ಪೂಜನೆ ದೆತನೊಂದುಂಡು ಕುಪ್ಪೆರ್ಲೆಗು ಒಲಿಯೊಂದು ಬನ್ನಗ ಕುಪ್ಪೆ ಪಂಜುರ್ಲಿ ಆಂಡು ಕುಡುಮೊಡು ಅಣ್ಣಪ್ಪಗು ಒಲಿಯೊಂದು ಬನ್ನಗ ಅಣ್ಣಪ್ಪ ಪಂಜುರ್ಲಿ ಆಂಡು ಬಗ್ಗು ಮೊಯ್ಲ್ದಿನ ಪಿರವಡು ಬತ್ತಿನ ಸತ್ಯ ಆದು ಬಗ್ಗು ಪಂಜುರ್ಲಿ ಆಂಡು ಕುಪ್ಪೆಟ್ಟು ಬರ್ಕೆಗು ಕಾರದೀದು ಕುಪ್ಪೆಟ್ಟು ಪಂಜುರ್ಲಿ ಆಂಡು ವಂಡಾರೊಡು ಬತ್ತದು ವಂಡಾರ ಪಂಜುರ್ಲಿ ಆಂಡು ಅಂಗಣತ್ತಾಯೆ ಪಂಡದ್ಲ ಒಂಜಿ ಪುದರ್ ಪಂಜುರ್ಲಿ ದೈವಗೂ ಉಂಡು ಪೊಟ್ಟ ಪಂಜುರ್ಲಿಂದು ಪಂಡ ಜುಮಾದಿನ ಬಂಟೆ ಜುಮ್ರ ಜುಮಾದಿಂದಲ ಕೆಲವು ಕಡೆಟ್ ಪಂಡ್ಪೆರು ಜುಮ್ರ ಪಂಡ ಪಂಜುರ್ಲಿ ದೈವ
ಜುಮಾದಿ ಪೊಟ್ಟ ಪಂಜುರ್ಲಿನ ಬಾಯಿಗ್ ಮಾಯದ ಬೀಗ ಪಾಡಿನ ಕತೆಲ ಬಾರಿ ಪೊರ್ಲುದ. ಜುಮಾದಿ ದೈವ ಗಟ್ಟಬಲಿ ಜತ್ತೊಂದು ಬನ್ನಗ ಆಣ ಪೊಣ್ಣ ಒರುಟು ಉಪ್ಪುಡು. ಉದೆನು ನೇರ ದಿಟ್ಟಿಡು ತೂಯಿನ ಪಂಜುರ್ಲಿಗ್ ಅರ್ಲಂದೆ ಮುರ್ಲಂದೆ ಪಾತೆರಂದೆ ಎನ್ನ ಬಂಟೆ ಆದು ಬಲ ಅಂದು ಜುಮಾದಿ ಶಾಪ ಕೊರ್ಪುಂಡು. ಅಂಚ ಬಂಟನ ಬಾಯಿಗ್ ಮಾಯದ ಬೀಗ ಬೂರುಂಡು. ಆಂಡಲ ಇಲ್ಲೆಚ್ಚಿದ ಕುಟುಂಬ ನ್ಯಾಯ ತೀರ್ಮಾನ ಮಲ್ಪುನಗ ಜುಮಾದಿನ ಅನುದೆತ್ತೊಂದು ಪಾತೆರ್ನ ಅಧಿಕಾರ ಬಂಟ ಪಂಜುರ್ಲಿಗ್ ಉಂಡು ಒಂದು ಪಂಪಿನವುಲ ವಿಶೇಷನೆ. ದಾಯೆ ಪಂಡ ಪಂಜುರ್ಲಿ ದೈವ ಕುಟುಂಬ ಕಾಪುನ ತಮೆರಿ ತಮ್ಮಲೆ. ಆನಿದ ಕಾಲೊಡು ಜಾಗೆದ ಲಡಾಯಿಗ್ ಸಾನದ ಪಂಜುರ್ಲಿನ ತೀರ್ಪು ಬತ್ತಂಡ ಯಾವು ಬೇತೆ ವಾ ಕೋಟುಲ ಬೋಡಿಂದಿತ್ತುಜಿ ನಮ್ಮ ತುಳುವೆರೆಗ್. ಪಂಜುರ್ಲಿ ದೈವ ಕುಟುಂಬದ ಸೊತ್ತು ಕಾತಿನ ಜೀವ ಒರಿತು ಕೊರ್ತಿನ ಏತೋ ಕತೆಕುಲು ನಮ್ಮ ನಡುಟು ಉಂಡು. ಪಂಜುರ್ಲಿ ಸಾನಗು ಮೈಲೆ ಆನಗ ಭೂತ ತಂಬಿಲೊಗು ತಡೆ ಬತ್ತಿನ ಸಂದರ್ಭಡು ನಾಗೆ ಬತ್ತದು ಎಚ್ಚರ ಕೊರ್ತಿನ ಏತೋ ಉದಾರ್ಮೆಲು ತುಳುನಾಡದ ಉದ್ದೊಗುಲ ಕೇಂದ್ರ ತಿಕ್ಕುಂಡು. ಮಣ್ಣ ಪಟ್ಟದ ಸತ್ಯ ದೈವದ ಬಗ್ಗೆ ಪಂಡಿನವು ಒಂತೆನೆ ಪನಂದೆ ಒರಿದಿನವು ನನಲಾತಲ ಉಂಡು. ತಪ್ಪು ಒಪ್ಪುನು ಮಾಪು ಮಲ್ತದು ಪಂಜುರ್ಲಿ ದೈವ ತುಳು ಬಂದುಲೇನು ಅಪ್ಪೆ ತಮೆರಿಡು ತಾಂಗಡು ಪಂಡದು ನಟ್ಟುಗ ಸೊಲ್ಮೆಲು ಬಂದುಲೆ.